Guys, welcome back to our YouTube channel. ಇನ್ನೆಂಕ್ಲ ನಡ್ತೆ ಬೇಜಾರೆ ಪೋಂದುಲ್ಲ ಕೃತಿ ಬಂಡಲ್ ಪಂಡದು ಪೋಪುನೆ ನಡ್ತೆ ತಿಕ್ಕು ತಿಂದ ಅಲ್ಲಿಗೆ ನಾಲ್ಕು ಲಾಗ ಮುಲ್ ನಡ್ತೆ ಉಪ್ಪ ಮಲ್ಲೆ ತಂಬತ್ತದ ಅಲ್ಲಿ ಪೋಯಿ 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 ಅಂತಲು ಎಂಕ್ಲ ಏತ ಟೈಮ್ ಅದಕ್ಕೆ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ ಏಪ ಇನ್ನು ಲಾಸ್ಟ್ ಬ್ಲಾಗ್ ಒಂದು ಯಾಗದಪ್ಪಗ ಲಾಸ್ಟ್ ಬ್ಲಾಗ್ ಎಡ್ಡೆ ಎಡ್ ರಡ್ಡು ನವಿಲಿಂದು ಅಲೆ ರಡ್ಡು ನವಿಲು ತಿಕ್ಕನು ಬನ್ನಾಗ. ನಾಲ್ ತೂವಣ್ಣಕ್ಲು ಅಂಚ ಮಂತೊಂದುಲ್ಲ ರಡ್ಡು ಪ್ರಾಣಿಲು ತಾರುಂಡಾ ಬೆಚ್ಚ ಬೆಚ್ಚುಂಡು ನೀರು ಬೊಕ ಈ ಮಧ್ಯಾಹ್ನ ಗತ್ತನ ಬೆಚ್ಚಪ್ಪ ಅಂದೆ. ಗೈಸ್, ಎಂಕೊಂಜಿ ತಿಕ್ಕಂದು ಫಸ್ಟ್ ದನ ಅರ್ಥ. ಇಂದ ಹ್ಞೂ ಏ ತುಂಡು ಸೊಪ್ಪಲ. ತೂಕ ಇಲ್ಲಡೆ ಪೋನಾಗ ಏತ್ ಏತ್ ತಿಕ್ಕುನು ಒಂದು ನೀರು ಇಜ್ಜಿಂದ ಬರ್ತದೆ. ನೀರು ಉಂಡು ಅಲ್ಪ ನೀರಿಜ್ಜಾ ರಜ್ಜರ ಇಜ್ಜೆ ಇದ್ದೀರು ದಾಯ್ತು ಬಿನ್ನಿ ಕುಕ್ಕು ಕುಕ್ಕೋಲ್ ಬದ್ದು ಏ ನಿಕುಲು ಓಲಾರು ನಿಕ್ಲು ಇತ್ತೆ ಇತ್ತೀರು ಮಾರ್ರೆ. ನೀರುಂಡು ನರ್ತೈತಿ ಪಾತೆರ್ನಗ ಉಂಡು ಮೆಕ್ಲು ಒಲ್ಲೆರು ಒಬ್ಬ ಗುಹೆಯ ಒಳಗಿಂದ ಇಬ್ಬರು ಬರ್ತಾ ಇದ್ದಾರೆ ಎಂಚಿನ. ಹಾ ಕುಕ್ಕು ದಿಕ್ಕುತ್ತಿನ ಗೈಸ್ ಏತ್ ಮಲ್ಲ. ಹಾಂ ರಡ್ಡು ಜನ ಹಾಯ್ ಮನ್ಪ್ಲೆ ಅಂಚನೆ ಹಾಯ್. ಎಷ್ಟು ಸಿಕ್ತು ಹೋದ್ರನಾ ಹೋಗುವ ಬಾ. ಎಂಕ ತಿನ್ನೇರಷ್ಟೇ ಓ ಇನ್ನಿ ತೋಜು ಚಲ ಪೆಜ್ಜರ ಖುಷಿ ಆಪ ಮಸ್ತ್ ಪೊಡಿತ್ತು. ಬಾಲೆ ಪರಪೆರೆ ಕಲ್ಪುನೆ ನೀರುಡು. ಗಾಯ್ಸ್, ನಮ್ಮ ಕೃತಿ ನನ್ನ ಎಸ್ಕೇಪ್ ಮಲ್ಪುಗೆನ ವಿನ್ನಿನ ಓ ಮೈ ಗಾಡ್ ವಿನ್ನಿರೇತಾತನು ತೂಕ ಎಂಚ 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 ತೂಕ ಅದು ಮಲ್ಲ ಮಲ್ಲ ಯಾನ್ ಆಂಡಲ ಪೆಜ್ಜಾಡು ವಿನ್ನಿ ಆಂಡಲ ಪೆಜ್ಜಾಡು ಪೋಪು ನಂಜೆ ಇಲ್ಲ ತುಲಿ ನರ್ತೆ ಪೆಜ್ಜೆರೆ ಬಂದೊರ್ಪಲ್ ವಿನ್ನಿ ಅಂತ ಬಂತದ್ದು ಪೆಜ್ಜೋಡುಗೆ ಅವೇ. ವಾವ್ ಏತ್ ಎಡ್ಡೆ ಗುಣ. ಪುಣ್ಯಾತ್ಮ ಪುಣ್ಯಾತ್ಮ ನೀನೆ. ಏಯ್ ಏಯ್ ಎನ್ನ ಮೇಲ್ಗ್ ನೀರಟ್ಟೆ ಅಲ್ಲಿ ಕುಸುಮಂಟಿ ವಿಡಿಯೋ ತುದನೆ ಇರ್ಲಿ ಅವಿ ಎಡ್ಡೆ ಹುಡುಗ. ಫುಲ್ಲು ಮಲ್ಲ ಜಗಳ ಉಂಟು ಜಗಳ ಉಂಟು ಮಾತೆಜ್ಜಿ ಎನ್ನ. ಗಾಯ್ಸ್, ಎಂಕೊಂಜಿ ನರ್ತೆ ದಿಕ್ಕಿತು. ಎಂಕ್ ದಿಕ್ಕನಾವೆ ಇದು ಕೈ ಇದ್ದು ಹೋಯ್ತು ಜೋರು ಲಾಲು. ಇದು ಕೊರಿಯ ತೈಕೆ. ಎಂಕ್ ಕೊಡ್ತುಜ ವಿನ್ನಿ. ಕೊಡ್ತಿಜ್ಜಿ. ಆಲ್ಲ ಪೆಜ್ಜಿದ ಇತ್ತು ಉಪ್ಪದ್ರ ಅನ್ಪುನೆ. ವಾವ್ ಏತ್ ಎಡ್ಡೆ ಗುಣ ತುಲೆ ತೂಲೆನ ಪ್ಯಾಂಟ್ ತೂಲೆಗೆ ಬೊರ್ಚಿ ದಿನ ಯಾನ ಚೇತುದ್ದೆ ಪಾಪತ ಬುಡ್ನಿ ಅಂಡಲ್ಲ ಒಂಜಿ ನೀರ್ಡ್ ಮಾತ ಗೊಬ್ಬುನ ಜಾಲಿಯೇ ಬೇತೆ ಆತ. ಸಿಕ್ಕಿ ಇತ್ತೆ ಬರ್ಪಲ್ಲ ತುಪ್ಪೆ ಪೆಜ್ಜೆರೆ ಬರ್ಪಲ್ಲ ತುಪ್ಪೆ ಅವ ಈ ಬೀಚಿ ಆಲಿಯೇ ತೂಲೆ ಮಸ್ತ್ ಜನರು ಮಸ್ತ್ ಜನರು ಬಾಸೆ ಜನಾಲೆ ಎಂಕ್ ಪೆಚ್ ಎಂಕ್ ತಿಕ್ಕುಜಿದಾಯ್ತುಲೆ ರಡ್ಡ ತಿಕ್ಕು ರಡ್ಡ ಲಾಲ್ ಕಂಡಿಯಲು ಕೃತಿ ಜೋರಾ ಪಾಪ ನಂದು ಕಮೆಂಟ್ ಮಾಡ್ಪ್ಲೆ ಫುಲ್ಲು ಚಂಡಿ ಅವ್ಯಾನು ಅದು ಅದು ತೂಲೆ ತೂಲೆ ಎರ್ಕುಲೇನೈತೆ ಕಂಬ್ಳದ ಕಂಬ್ಳಗ್ ಬಿಡೊಂದ್ಲ ಪೊಲೆ ಪೊಲೆ ಬಾಸೆ ಉಂಡಕ್ಲೆಗ್ ಎನ್ನ ಮೇಲಿಗೆ ರಟ್ಟವನೆ ಏರ್ನಾ ಯಾನು ಮುಟ್ಟಿದ್ನೆ ಜಿಂದ ನೀನು ಇತ್ತೊಂಜಿ ಜಗಳ ಶುರು ಆಪುಂಡು ಉಗುರು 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 ಸರಿ ಗೋ ಇಂಕು ತಿಕ್ಕು ಒಂದು ತಿಕ್ಕೇರ ಇತ್ತು ಮಾತ ಕಲೆಂಕದು ಬಲ್ತೇರು ಬಾಸ್ ದಾಯ್ತ ಫುಲ್ ವ್ಲಾಗ್ ಬಲ್ತೊಂದೆ ಪೋರ ಬರಿ ಬರಿ ಬರ್ಸಿ study study go ತೂಲೆಗೆ ನಾನು ನಾನು ತೋಪಲೆಗೆ ಎಂತ ಆತಂದು ಇದು ಆಂಡಲೆ ಅನಿ ಎದ್ದೆ ನಾಲ್ಕುಲೆ ನಿನ್ಗಿದು ಬೇಕಿದ್ದ ಮಗ ಅಕ್ಲೆಗೆ ಏನು ಚೂರ್ಲ ಮಂತಿ ಬುಜ್ಜಿ ಚೂರ್ಲ ರಸ ಬುಜ್ಜಿ ನಮ್ಮೊಂಜಿ ಬಿನ್ನಿಗಿತ್ತೊಂಜಿ ಪೋಡಿ ಪಾಗ ಪೋಡಿ ಪೋಲ ತೂಕ ಪೊಯ್ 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 she ಏ ಅವಿನ್ನಿ ಚಾರಂಟೆ ಮಾತಾಡಲು ಗೊತ್ತಲ್ಲ ಕೃತಿ ಆಯ್ತು ಜೋರುಂದು ರಟ್ಟೆನೆ ಪಂಡಿತ ಎಂಕುಲು ಆರು ರಟ್ಟೆನೆ ಗೊತ್ತು ಪನ್ಪುಂದುಲೆ ಪನ್ಪುಂದುಲೆ ಮಲ್ಲಿ ಮಸ್ತ್ ತರಬೇನ ಸಿಕ್ಕು ಏನಾರಕ್ಕ ಮಾತಾಡಗ್ಲ ಗೊತ್ತಂಡು ಓಲಾಡ ತೂತಾರ ಏ ನರ್ಕದ ಬಣ್ಣು ಆಂಡ್ ಬಚ್ಚ ಬತ್ತಲು ಪನಿಯರ ಶುರು ಆಂಡ್ ಎಂಕದ ಆಲೆಜ್ಜಿ ಮೆಕ್ಲೆ ಸತ್ಯ ಬರ್ಸಾರೊಂದುಂಡು ನಿಕ್ಲೆ ತೋಜುಡಾ ಪನಿ ಪುನ ಅವೇ ಪನಿ ಅಂದಿಜ್ಜ ಯಾನ್ ಡೋಂಗ್ಯಾ ಮರ್ಲು ಬರ್ತಾರೆ ನಮಕ್ ಜಿತ್ತ ಎಂಕ್ ಬಾರಿ ತಿಕ್ಕುದು ತಿಕ್ಕುದು ಅಂತಾರೆ ಎಂಕ್ ಇತ್ತೆ ಎಡ್ಡೆ ತಿಕ್ಕೋದಿಲ್ಲ ಅಂಚನೆ ಮರ್ಲು ಬರ್ತಾರೆ ಕುಡ ಶುರು ಅಂದು ಹಾಂ ಎಂಕ್ ದಿಕ್ಕುದು ಅಕ್ಲು ಅಂಚನೆ ಗೊಬ್ಬೊಂದು ಇಪ್ಪದು ಎಂಕ್ಲತ್ತೆ ಪೋಪುನೆ ಅಮ್ಮ ತೂಲೆ ಬಣ್ಣಾಗ ಏತು ಜೋಶ್ ಇತ್ತುಂಡ ಇತ್ತೆ ತುಲೆ ಹೂ ಪೋಕ ಪೋಕ ಅಂದ್ ಆಡ ವಿನ್ನಿ ಬರ್ಪುಜಲ್ಲ ಆನ ಕೃತಿಲ ಪೋಪುನೆ ಪೋಯ್ತು ಯಾನ್ ಪೋಪುನೆ ಅಕ್ಲು ಅಲ್ಲೇ ಇಪ್ಪಾಡು ಏತು ಸುಸ್ತೇನು ಫುಲ್ಲು ಚಂಡಿ ಅಂತ ಉಡ್ತೀವಿ ದುಂಬು ಮೂಲು ಮಾತಾ ಒಂದಿತ್ತು ನರ್ತೆ ಇತ್ತೆ ಉಂಗು ಬೇಕುಂಡು ಬರ್ಪುಜಾರ ಬರ್ಪುಜಾರ ದ್ಯಾನ್ ಪೋಪೆ ತೂಲೆಗ್ ಒಂಜಿ ಬಲೆ ಮಾರ್ರೆ ಬತ್ತೇರು ಎಂತು ತಿಗ್ದ ತಿಗ್ದಾ ಹಾಂ ಪೋ ಜಾಲಿ ಆಯ್ಜಾ ಇನಿ ಆತ ಚಕ್ರತಿ ಜಾಲಿ ಆಯ್ಜಾ ಒಂಜಿ ಗೂವೆಲ್ ಅಂಚ ಇತ್ತುಂಡು ತೆಗ್ದಾಂಡು ಪೂರ ಆಯ್ತಂಡ ಇಪ್ಪೆಲ್ಲ ಇಂದು ಫುಲ್ ಕಜಾವ್ ಮಾತಾಡುದು ಗುಂಡಿತ್ತು ನಂದು ಪೋಯಿ ಮುಲ್ಪ ಇಜ್ಜಿ ನೀರಾಯ್ತು ಆತು ಫುಲ್ಲು ದೊಂಬು ಮಂಗಿದಿ ಮಂಗಿದಿ ನೀರು ಇಜ್ಜಿದೈತೆ ಅಂಚೆ ಪೋಚಿ ರಡ್ನೆ ರಡ್ನೆ ಮಂಗಿದಿ ಎಂಕ್ ಬಚ್ಚಿನೊಂದು ಮೂಲು ಕುಲೊಂದುನೆ ಯಾನ್ ಮೂಲು ತುಲೆ ಸರ್ಜನೆ ನಾ ಬುಡ್ದು ಅಪ್ಪುನೆ ವಿನ್ನಿ ಯಾನ್ ಮೂಲು ಕುಲೊಂದಿಜ್ಜಂಡ ನಾ ಬುಡ್ದು ಅಪ್ಪುನೆತ ಯಾನ್ ಮೂಲು ಕುಲೊಂದಿಜ್ಜಂಡ ನಾ ಬುಡ್ದು ಅಪ್ಪುನೆತ ಬಾಸೆಂಡ ಅಕ್ಲೆಗ್ ಕುಲೊಂದಿತ್ತೆ ಸೀದಾ ಪೂರ ರಡ್ಡ್ ಜನ ಯಾ ಐತೆ ಪೋಯರ್ನ ನಿಕುಲು ಕುಲ್ತೆ ಬತ್ತನೆ ಓ ಬಸ್ ಬತ್ತೇರು ನರ್ತೆ ಬೇಜಿದ್ ಬತ್ತದಲ ಅಂದ್ ಈತ್ ತಿಕ್ಕುಂಡು ಈತಲ ನರ್ತೆ ಇತ್ತು ಕುಕ್ಕುಂಡು ಬೊಕ್ಕ ಇಲ್ಲಡೆ ಬದುಕು ತಪ್ಪುವ. ನರ್ತೆ ಬೊಕ್ಕ ಇಲ್ಲಡೆ ಬದುಕು ತಪ್ಪುವ. ಬೊ ಬಚ್ಚಿದೆ ಬೋಂಡು ಕೃತಿನಲ್ಪ ನೀರು ಮಾತ ಪರ್ದು ಬತ್ತಿನ. ಎಕ್ಕರ್ ತಿಕ್ನ ಕುಕ್ಕು ಚೀಪೆಂಡದ ಚೀಪೆಂಡ. ನರ್ತೆಗೆ ಪೋದೊಂಜಿ ಕುಕ್ಕು ತಿಕ್ಕುಂಡು ಕಡ್ಕೊಂತಿನ ನರ್ತೆ ಮಿತ್ತು ಬತ್ತುನ ಈತೆ. ಈ ವಿಡಿಯೋ ಇಷ್ಟ ಆಂಡ like, share, comment and subscribe ಮಾಡ್ತೀವಿ. ಬಾಯ್ ಬಾಯ್.